ಎನ್ನ ತುಳುನಾಡ ಬಾಂಧವರೇ, ಯಾನ್ ನಿಕಲ್ನ ಭಾನುಮತಿ ಶೆಟ್ಟಿ ಜರ್ಮನಿಡ್ದ್ ಪಾತೆರ್ನು. ಭಾನುಮತಿ ಶೆಟ್ಟಿಸ್ ಕಿಚನ್ ಹಿಡ್ದು ಯಾನ್ ಏಪದ ಲೆಕ್ಕನೆ ಇನಿಲ ಒಂಜಿ ಇನಿ ಯಾನ್ ತುಳುನಾಡದನೆ ಒಂಜಿ ಅಟಿಲು ಪತ್ತೊಂದು ಬೈದೆ. ಮಾತರೆಗೆಲ ಖುಷಿ, ಮಾತ ಮಾತ ಬಗೆತ ಒಟ್ಟುಗುಲ ಆಪುಂಡು, ಅವು ಬೋಡು ಆಪುಂಡು. ಒಂಜಿ ಸಾಂಬಾರು ಬೋಡು, ಒಂಜಿ ಉಪ್ಕರಿ ಬೋಡು, ಒಂಜಿ ಮೀನುಕಾಯಿ ದಿನ ಬೋಡು, ಅಂಚೆಲ ಆಪುಂಡು. ಇಜಿಡ ಈ ಮುಂದು ಮೀನು ಮಾಸ ತಿನ್ನದಿನ ಕಲಿಯಗ್ಲ ಸಾಂಬಾರು ಪಂಡ ಮಸ್ತ್ ಖುಷಿ. ಯಾನ್ ಐತ ಪೊಡಿ ಯಾನೆ ಮಲ್ದೆ ಪಂಡ ನನೊರ ಯಾನ್ ನಿಕಲೆಗ್ ತೋಜಪಾವೆಲ. ಅಂಡ ಇನಿ ಯಾನ್ ಮಲ್ದಿನ ಪೊಡಿನೆ ಐಕ್ ಪಾಡುವೆ ಸಾಂಬಾರ್ಗೆ. ಬೊಕ ನಿಕಲೆಗಿತ್ತೆ ಯಾನ್ ಒಂದು ಪೂರ ತೋಜವೆ ಪಂಡ ಕಾಯ್ಕ ಎಂಚೆಂಚಿನ ಬೋಡು, ಎಂಚೆಂಚಿನ ಕಾಯಿ ಕಜಿಪು ಪಾಡ್ದೆ ಯಾನ್ ಮಾತೆಲ್ಲ ಒಂಜೊಂಜಿ ನಮೂನೆ ಮಲ್ಪುವೆರ್, ಒಂಜೊಂಜಿ ನಮೂನೆ ಪಾಡುವೆರ್. ಬೊಕ ಒರಿಜನ ರುಚಿ ಒಂಜೊಂಜಿ ಲೆಕ್ಕ ಉಪ್ಪುಂಡು. ಅಂಚನೆ ಬಾನುನ ಜರ್ಮನಿ ಹಿಡ್ದು ಯಾನ್ ಪ್ರಯತ್ನ ಮಲ್ಪುವೆ ಮುಲ್ಪಡು ಎನ್ನ ಊರುದ ಒಂಜಿ ಅಟಿಲು ಮಲ್ಪುಗ ತೋಜಗ ಪಂಡದ್ದು. ಅವೇ ಜೋಕ್ಲೆಗ್ ಜೋಕ್ಲೆ ನಿಕುಲು ಪರವರುಡು ಪೋದು ನಿಕುಲು ಇಂಚಿನ ಪಂಡ ಬೇಗ ಬೇಗ ಮಲ್ಪುನ ಒಂಜಿ ಅಟಿಲು ಮಲ್ಪುಲೆ. ಒಂಜಿ ಎಲ್ಯ ಪಂತೆ ನಿಕಲೆಗ್ ಎಲ್ಯ ಒಂಜಿ ಕುಕ್ಕರ್ ಗೆತ್ತೊಲ್ಲೆ ಜಾಗ್ರತೆ ಮಾತ್ರ, ಜಾಗ್ರತೆ ಕುಕ್ಕರ್ ಉಪಯೋಗ ಮಲ್ಪುನಾಗ ಅಂಚ ಜಾಗ್ರತೆ ಆತ್ ಅವೇ. ಬೊಕ್ಕ ಎನ್ನ ಉದ್ದೇಶ ನನ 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 ಏಪಲ ಯಾನು ಪನ್ಪೆ ಜೋಕುಲೆ ನಿಕುಲು ತುಳು ಪಾತಿರ್ಲೆ, ನಮ್ಮ ತುಳುನು ಒರಿಪಾಗ. ಅಂಚೆನೆ ಖಾಲಿ ತುಳು ಮಾತ್ರ ಅತ್ ಕನ್ನಡಲ ಪಂಡ ಮಾತೃಭಾಷೆ ದೇಶ ಭಾಷೆ ಇಲ್ಲ ಆ ಭಾಷೆನ ನಮ್ಮ ಇಲ್ಲಡ್ ಪಾತಿರುವ ಅವೇನು ಒರಿಪಾವೊಂದು ಪೋಲೆ. ಎನ್ನ ಪ್ರಯತ್ನ ನಿಸ್ವಾರ್ಥೋಡು ಒಂದು ಬೊಕ ದಾಲ ಇಜ್ಜಿ. ಜೋಕ್ಲೆ ಚವಣೆರೆ ಬೊಕ ನಿಕಲ್ಲ ಮಲ್ಲ ಕುಲ್ಲ ತೂಲೆ ಬಾನು ಅಟಿಲಾತ ಎಂಕ್ ಗುರ್ತಾಯ್ತಿನಕುಲು ಎನ್ನ ಮಸ್ತ್ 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 ಪ್ರೋತ್ಸಾಹ ಮಲ್ಪೆರ್ ಮಲ್ದೆರ್. ಇನಿ ಎನ್ನ ಒರ್ಮನೂರು ಸಬ್ಸ್ಕ್ರೈಬರ್ಸ್ ಆಂಡ್ ಅಂಚಿ ಅವಲ ಒಂಜಿ ಖುಷಿ ಆತ ಅಂದ್ ಅಂದ್. ಯಾನ್ ಪನ್ಪುಜಿ ಎನ್ನ ಸ್ವಪ್ರಯತ್ನ ಪಂದ್, ನಿಕಲ್ನ ಪೂರ ಪ್ರೋತ್ಸಾಹ ಒಟ್ಟು ಕೂಡದೆ ಅವು ಒಂಜಿ ಪ್ರಯತ್ನ. ಅವೆನ್ ನಮ ಯಾನಿನಿ ಕಾಣದ ಸೊಲ್ಮೆಳು ಪಾಡ್ದೆ ನಮ ಅವೇನು ಪತೊಂದು ಪೋಯಿ ನಿಸ್ವಾರ್ಥ ಪ್ರೇಮಡು ಪ್ರೀತಿಡು ಸ್ನೇಹಡು ನಮ್ಮ ತುಳುನಾಡದ ಬಂಧುಲು ಮಾತೆಲ್ಲ ಒಟ್ಟಾಕ ಪೊರ್ಲುಡು ನಮ್ಮ ತುಳುನಾಡದ ಒಂಜಿ ಪುದರ್ ಮಾತ ಕಡೆಟ್ಲ ಬರಡು ಪಂಡದು. ಯಾನ್ ಖಾಲಿ ತುಳುನಾಡದ ಉಂದಿಟ್ಟೆತ್ತು ಎನ್ನ ಒಂಜಿ ಜರ್ಮನ್ ಬ್ಲಾಗ್ ಉಂಡು ಐಡ್ಲ ಪನ್ಪೆ ಯಾನು ತುಳುನಾಡದ ಒಂದು ಪಂಡದು, ಯಾನು ತುಳುನಾಡು ದಾಲು ಪಂಡದ್ದು ಅಂದ್. ಅಂಚೆನೆ ಯಾನ್ ದಾಲ ಎನ್ನ ಎನ್ನ ಪುಗರ್ನತ್ ಯಾನ್ ಪನ್ಪುನಿ ಈ ಪರಾವೂರುಡು ಇತ್ತುಂಡಲ ಎಂಕಲ್ನ ಒಂಜಿ ಒಂಜಿ ಎಂಚಿನ ಅನ್ಪೆತ ಆ ಬುಡೋನು ಮರಪರೆ ಬಲ್ಲಿ. ಸಾಂಬಾರ್ಗ್ ಯಾನ್ ಕಾಯಿ ಕಜಿಪು ದೆತ್ತೊಂದೆ ಬದನೆ, ನುರ್ಗೆ, ಮಣೋಲಿ, ಬೆಂಡೆ ಬೊಕ ರಡ್ಡ್ ಟೊಮೆಟೊ. ನಮ್ಮ ಊರುಡು ತಿಕ್ಕಿನಾತ್ ಲಾಯ್ಕ್ ಇಜ್ಜಿ ಅವೇ. ತುಲೆ ಯಾನ್ ಒಂಜಿ ಕಪ್ ಉಂದು ತೊಗರಿ ಬೇಳೆಗೆ ತೊಂದೆ, ಬೊಕ್ಕ ತುಲೆ ಬೊಕ್ಕ ಒಂಜಿ ಪುಳಿ ಪಂಡ ಒಂಜಿ ಎಲ್ಯ ಲಿಂಬೆ ಪುಳಿದಾತ್, ಬೊಕ್ಕ ಹಿಂಗುಗೆ ತೊಂದೆ, ಬೊಕ್ಕ ಉಪ್ಪುಗೆ ತೊಂದೆ. ಉಂದು ಸಾಂಬಾರ್ದ ಪೊಡಿ ಯಾನ್ ಮಲ್ದಿನ ಐತೊಟ್ಟುಗು ಒಂಜಿ ಮಂಜೊಲ್ದ ಪೊಡಿಗೆ ತೊಂದೆ, ಬೊಕ್ಕ ಬೇವು ಸೊಪ್ಪು, ಕೊತ್ತಂಬರಿ ಸೊಪ್ಪು, ಏತೇತು ಬೋಡಾಪುಣು ಪೂರ ಯಾನ್ ಬೊಕ್ಕ ನಿಕಲೆಗ್ ಮಲ್ಪುನಗ ಪನ್ಪೆ. ಇತ್ತೆ ಯಾನ್ ಒಂಜಿ ಕಪ್ ಒಂದು ತೊಗರಿ ಬೇಳೆಗೆ ತೊಂದೆ. ಆ ತೊಗರಿ ಬೇಳೆಡು ಒಂತೆ ಪಂಡ ಯಾನ್ ಪೂರ ಒಂಜಿ ಕಪ್ ಮಲ್ಪೆ, ಬೊಕ್ಕ ಒಂತೆ ಉಂದೆಕ್ ಸಾಂಬಾರಿಗೆ ಪಾಡುವೆ, ಬೊಕ್ಕ ತಾಳಿ ತೋವೆಗ್ ಅವೇನು ತೀಪೆ ಒರಿನೇನು ಅಂಚ ಅವೇನು ಪೊರ್ಲು ಮಲ್ತ್ ದೆಕ್ಕದು ಅವೇನು ಒಂಜಿ ಉಂದು ಮಲ್ಪೊಡು. ಅವೇನು ನನೆತದು ಒಂಜಿ ಮೂಜಿ ನಾಲ್ಕು ಗಂಟೆ ದೀವೊಲಿ, 5 ಗಂಟೆ ದೀವೊಲಿ, ದುಂಬುನಾನಿ ನನೆತದ ದೀವೊಲಿ. ತೊಗರಿ ಬೇಳೆನು ಒಂದಿಟ್ಟು ಕುಕ್ಕರ್ಡ್ ಪಾಡ್ದು ಅವೇನು ಬೇಯ್ಪಾಗ. ಇತ್ತೆ ಯಾನ್ ಒಂಜಿ ಬಾಜನಡ್ ಒಂಜಿ ಚೂರು ಒಂತೆ ನೀರಿಗೆ ತೊಂದೆ ಪಂಡ ಒಂಚೂರು ಮುರ್ಕುನಾತ್. ಬೊಕ್ಕ ಈ ಉಂದೆನ್ ಪೂರ ನುರ್ಗೆ, ಬದನೆ, ಬೆಂಡೆ, ಮಣೋಲಿ ಪೂರ ತುಂಡು ಮಲ್ತದು ಪಾಡ್ದೆ. ಬೊಕ್ಕ ಪುಳಿನ್ ಪೂಂಟುದು ಐತ ರಸನ ಪಾಡ್ಗ. ಬೊಕ ರಡ್ಡ್ ಟೊಮೆಟೊ ತುಂಡು ಮಲ್ದಿನ ಐಕ್ ದಕ್ಕಗ ತಿನ್ಪಿನ ಮಸ್ತ್ ದಕ್ಕುವೆರ ಇಜ್ಜತ ಇತ್ತೆ ನಾಲ್ ಯಾನ್ ನೀರುಳ್ಳಿಗೆ ಎತ್ತೊಂದೆ ಒಂದು ಸಾಂಬಾರ್ದ ನೀರುಳ್ಳಿ ಅವೇನು ತುಂಡು ಮಲ್ತದು ಪಂಡ ಮಸ್ತ್ ಸಣ್ಣ ಕೊಚ್ಚರೆ ಇಜ್ಜಿ ಅವೇನು ಅರ್ಧ ಅರ್ಧ ಪಂಡ ಈ ನಮ್ಮ ಬಾಜಿಗ್ ಮಲ್ಪದ ಅಂಚೆನೆ ಮಲ್ತದು ಐಕ್ ಪಾಡ್ಕ ಇತ್ತೆ ನೀರುಳ್ಳಿ ಏಪಲ ಎಡ್ಡೆ ಆತ ನೆತ್ತೆರ್ಗ್ ಎಡ್ಡೆ ನಮ್ಮ ದುಂಬೆಂಕ ಅಮ್ಮ ತೋರ ಅವರೆ ನೀರುಳ್ಳಿ ಇಲ್ಲ ಬೆಲ್ಲೆಲ್ಲ ಕೊರೊಂದಿತ್ತೆರ್ ಅತ್ಸಪ್ಪ ಇತ್ತೆ ಇತ್ತೆ ಒಂದು ಪೂರ ಪಾಡ್ದ್ ಉಪ್ಪು ಪಾಡುವೆ ರಡ್ಡ್ ಚಮಚ ಪಾಡ್ದೆ ಯಾನು ಉಪ್ಪು ಒಂದು ಅವನಿತ್ತೆ ಯಾನ್ ಬೆಯ್ಯರೆ ದೀಪೆ ಯಾನಿತ್ತೆ ಮುಲ್ಪ ದೀಪುಜಿ ಬೊಕ್ಕೊಂಜಿ ಉಂದೆಟ್ ತೂಟು ಪಾಡ್ವೆ ಇತ್ತೆ ತೂಲೆ ಉಂದು ಇತ್ತೆ ಬೇಯ್ತುಂಡು ಉಂದು ಪೂರ ಪಂಡ ಮಸ್ತ್ ಬೇಯರೆ ಇಜ್ಜಿ ಪಂಡ ಒಂಜಿ ಹದ ಹದ ಅಂದಂದು ಪಂಡ ಉಂದಾವೊಡು ಅಂಚತ್ತು ನಮಕ್ ಬೇಯ್ಯೊಡತ ಬೊಕ್ಕಗೆ ಇತ್ತೆ ಹೆಚ್ಚೆ ಬೇಯ್ಪಂಡ ಐತ ಸತ್ವ ಪೋಪುಂಡುಗೆ ಪಂಡ ಐತ ಇತ್ತಿನ ವಿಟಮಿನ್ ಪೂರ ಉಂಡತ ಸೈಪುಂಡುಗೆ ಐಕತ್ರ ಒಂಚೂರು ಸಾಂಬಾರಿಗೆ ಒಂದು ಎಂತ ಒಂದು ಪೂರ ಒಟ್ಟುಗು ಮಲ್ತದು ಪಾಡ್ದೆ ತೂಲೆ ಒಂದು ಇತ್ತೆ ಕಾಯಿ ಕಜ್ಪು ಪೂರ ಬೇಯ್ತುಂಡು ಯಾನ್ ದಾದ ಮಲ್ಪ ಐಕ್ ಒಂಜಿ ಐಕತ್ತೆ ನೆಸಲ್ ಪಾಡ್ದ ತೂ ಮಲ್ದೆ ಯಾನ್ ಒಂದು ಯಾನ್ ಅವು ಏಪಲ ಎನ್ನ ಎಣ್ಣ ಚೊಟ್ಟ ಮೊಟ್ಟ ಡಬ್ಬೈ ಆಯ್ತು ನಮ್ಮ ತಾರೆದೆಣ್ಣೆ ಒಂದು ನಮ್ಮ ಅತ್ತು ಊರ ತಾರೆದೆಣ್ಣೆ ಬೇತೇನೆ. ಅರೆಗಲದ ದಿನೊಟು ನಮ್ಮ ನಮ್ಮನೆ ಎಣ್ಣೆ ಪಾಡುವೆನು. ಒಂದು ತುಲೆ ಒಂದು ಪಾಡಿ ಇತ್ತೆ ಯಾನ್ ಅಂದು ಚೂರು ಎಲ್ಲೇ ಮಲ್ಪುಗ ತೂ ಯಾನ್ ಇತ್ತೆ ಸಾಂಬಾರಿಗೆ ನುರ್ಗೆ ಬದನೆ ಬೆಂಡೆ ಅಂದ್ ಬೊಕ ಮಣೋಲಿ ಈ ಸರ್ತಿ ಒಂಚೂರು ಮಣೋಲಿ ಮಸ್ತ್ ತಿಕ್ಕುದುಂಡು ಅಂಚದ ಮಸ್ತ್ ಅವು ಇಜ್ಜಿಡ ಹಾಳಾಪುಂಡು ಐಕತ್ರ ಯಾನ್ ಎಣ್ಣೆ ಅವೇನು ಯಾನ್ ಒಂದು ಪಾಡ್ಗ ಪಂದ್ ಯಾನ್ ನೆಸರೆಗ್ ದುಂಬು ಪಂಡ್ತಜಿ ಯಾನ್ ಉರ್ದಬೇಳೆ ಉರ್ದಬೇಳೆ ಒಂಜಿ ಚಮಚ ಒಂಜಿ ಸಾಸಿವೆ ತೂ ಹೆಚ್ಚಾಂಡ್ ಇಂಚ ಮಲ್ಪೊಡು ಬೊಕ್ಕ ಒಂದು ಪಾಡುವೆ ಯಾನ್ ಒಂದು ಒಂಚೂರು ಮಂಜೊಲ್ಲ ಪಾಡ್ಯ ಬೊಕ್ಕ ತೋಜಾವೆ ನಿಕಲೆಗ್ ಅವು ಒಂಚೂರು ಅಡಿಗೆ ಒಂದು ಹಿಂಗ್ ಒಂದು ಬೊಕ್ಕ ಬೇವು ಸೊಪ್ಪು ಬೊಕ್ಕ ಒಂಜಿ ಮುಂಚಿ ತೂಲೆ ಒಂದು ಯಾನಿತ್ತೆ ಒಂದೇನು ಅವು ಒಂಚೂರು ಒಂಚೂರು ತೂ ಜಾಸ್ತಿ ಆಂಡ್ ಅಂಚಾದ್ ಯಾನ್ ಇತ್ತೆ ಒಂದೇನಿತ್ತೆ ಯಾನ್ ಬರಿಕ್ ದೀಯೆ ಪಾಡ್ಯೇನು ಒಂದು ಕಾಯಿಂಡ್ ತೂಲೆ ಹೆಚ್ಚ ಉಂಡು ಜಾಗ್ರತೆ ಮಲ್ತೊಂಡು ಆ ಸೊ ಕಾಯ್ ಇತ್ತೆ ದಾದ ಯಾನ್ ಪೂರ ಬೇಯಿತ್ತುಂಡು ಯಾನ್ ಇತ್ತೆ ನೆಡ್ದು ಒಂತೆ ಗೆತ್ತುದು ನಮ್ಮ ಸಾಂಬಾರ್ಗ್ ಪಾಡು ಬೊಕ್ಕದ ದಾಳಿ ತೋವೆ ಉಂಡತ ತೂಲೆ ದಾಳಿ ತೋವೆಗ್ ದೀಕ ಹಿಡ್ದು ಒಂಜಿ ಏತ್ ಪಾಡೋಡು ಪಲ್ಲೆ ಒಂಜಿ ರೆಡ್ ಮೂಜಿ ಯೋ ಇತ್ತೆ ಬೇಯ್ತಿನ ಉಂದೆಕ್ ಕಾಯಿ ಕಜಿಪುಗ್ಯಾನ್ ತೊಗರಿಬೇಳೆ ಬೇಯ್ದಿನೇನು ಪಾಡಿಯೆ. ಒಂದು ಮಸಾಲೆ ಪಾಡ್ತೀನೇನು ಯಾನು ನೆಕ್ ಪಾಡುವೆ. ಸೊ ಸೊ ಉಂದೆಕ್ ಒಂಚೂರು ಯಾನು ನೀರು ಪಾಡುವೆ. ದಪ್ಪ ಸಾಂಬಾರು ಏಪಲ ಒಂಚೂರು ದಪ್ಪ ಅಂಡನೆ ಇದ್ದೆ ಆಯ್ತಾ ಅಂಚ. ಒಂಚೂರು ಒಂದು ಬೆಚ್ಚ ಮಲ್ಪೆ. ಸೊ ದಾದ ಉಂದೇನು ಯಾನು ತುಲೆ ಕೊತ್ತಂಬರಿ ಸೊಪ್ಪು ಕೊತ್ತಂಬರಿ ಸೊಪ್ಪು ಕೊತ್ತಂಬರಿ ಸೊಪ್ಪು ಅವೇನು ಇಂಚ ಮಲ್ಪೆ. ಎನ್ನ ಪರ್ತೆ ಪರ್ತೆ ಕತ್ತೇರಿಡು ಒಂಚೂರು ಪಾಡ್ಕ ಕತ್ತೇರಿಡು ತೆಗೆದೆ ಕೊತ್ತಂಬರಿ ಸೊಪ್ಪುಲ ಎಡ್ಡೆ ಪೊಟ್ಲುಡು ತೆಗೆದೆ. ಕೊತ್ತಂಬರಿ ಸೊಪ್ಪು ಸೊಪ್ಪು ಇಲ್ಲಡೆ ಮಲ್ಪೊಲಿ ನಮ್ಮಕ್ಕು ಅಂದು ಒಂದು ಯಾನ್ ಅಂಗಡಿ ಕಲ್ಪುನಿ ಕೆಲವು ಸರ್ತಿ ಮಲ್ಪ ಅನ್ಕೊಡು ಒಂದೊಂಜಿ ಟೊಮೆಟೊ ಒರಿದೆ ಒಂದು ಏನು ತಿನ್ಪೆ. ಹ್ಞೂ ಹ್ಞೂ ಟೊಮೆಟೊ ಹಣ್ಣದ ಜೀವೋಗು ಮಸ್ತ್ ನಿಕ್ಲಿತ್ತೆ ಅಪಗಪಗ ಉಂಡತ ಅಪಗಪಗ ಪಂಡ ಕೆಲವು ಸರ್ತಿ ಮಧ್ಯೆ ಮಧ್ಯೆ ಒಂದುಂಡು ಕ್ಯಾರೆಟ್ ಒಂಜಿ ತುಂಡು ಒಂದು ತೆಕ್ಕರೆ ಎಲ್ಯ ಎಲ್ಲಿ ಉಂಡತ ಸಲಾಡ್ದ ತೆಕ್ಕರೆ ಅವು ಬೊಕ್ಕ ಟೊಮ್ಯಾಟೊ ಇಂಚ ಒಂಜಿ ತುಂಡು ಮಲ್ತದೆ ಅವೇನು ಬಾಯಿಗೆ ಪಾಡೊಂದು ಉಪ್ಪೊಲಿ. ಈ ಕೆಲವರಿಗೆ ಒಂದು ಡಯಾಬಿಟೀಸ್ ಆಗಲಿಗೂ ಪೂರ ಮಸಲು ಆಯ್ಕು ಎಂಕಲ ಒಂದು ಒಂಚೂರು ಕಾಯಿಡು ನಾನು ತೂಪೆ ಒಂಚೂರು ಉಪ್ಪು ತೂಪೆ ಪಂಡ ಚಮಚ ತೂಪೆ ಖಾಲಿ ರಸತ. ಹ್ಞೂ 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 ಉಪ್ಪು ಬೋಡು ಒಂಚೂರು ಪುಳಿಲ ಅವೇನು ಪಾಡುವೇನು ಚೂರು ಉಂಡು. ಹ್ಞೂ ಇವಾಗ ತುಳಿಯಾನು ಪುಳಿತ ನೀರು ಮತ್ತು ಪಾಡಿಯ ಅದು ಬೋಡು ಒಂಚೂರು ಪುಳಿ ಒಂಚೂರು ಬೆಲ್ಲಲ ಪಾಡ್ದೆ ಯಾನು ಯಾನಿಕಲೆ ಪಂತಿಜಿ ಅಣ್ಣ ಒಂದು ತುಂಡು ಬೆಲ್ಲ ಪಾಡ್ದೆ ಯಾನು ಒಂಚೂರು ಬೇತನೆ ರುಚಿ ಬರ್ಪುಂಡ ಸಾಂಬಾರಿಗೆ. ಎನ್ನ ಪೂರ ಕೈಗೆ ತಿಕ್ಕು ಲೆಕ್ಕನೆ ಉಂಡು ಊರುಂಡಿಯ ರಾಜೇಶ್ ಖನ್ನಾ. ಸೊ ಒಂಜಿ ಉಪ್ಪು ಇತ್ತು ಪಾಡುವೆ ಯಾನ್ ಬೋಡು ತೊಲೆ ಇತ್ತೆ ತೂಲೆ ಉಂದಕ್ಕೆ ಯಾನ್ ದಾಲ ತಾರೆದ ಪೇರ್ ದಾಲ ಪಾಡ್ದಜ್ಜಿ ಅವು ಉಂದುಂಡತ ಬೇಳೆ ಉಂಡತ ತೊಗರಿ ಬೇಳೆ ಬೇಯ್ಪಾದಿನ ಆಯ್ತಾ ಉಂದು ಲಾಯ್ಕುಂಡು ಅವೇನಿ ಯಾನು ಬೊಕ ಎಂಚಿನಲ ಮಲ್ತಂಡ ಯಾನ್ ಎಂಚಿನ ಅನ್ಪೆರ್ ತೂದು ಮತ್ತ ಪಂಡ ಅಂಚತ್ತು ಯಾನ್ ಎನ್ನನೇ ಒಂಜಿ ಉಂದು ಉಪ್ಪುಂಡು ಕ್ರಮ ಉಪ್ಪುಂಡು ಯಾನ್ ಅಂಚನೆ ಮಲ್ಪುನು ಯಾನ್ ಅಂಚನೆ ತೋಜಾವೆಲ್ಲ ಬೊಕ ಇತ್ತೆ ದಾದಿ ಗೊತ್ತುಂಡೆ ಸಾಂಬಾರು ಆಂಡ್ ತುಲೆ ಸಾಂಬಾರು ಆಂಡ್ ಯಾನ್ ನಾನು ಒಂಜಿ ಉಪ್ಕರಿ ಅವೇ ಪಟ್ಲು ಕೊಡ್ಕಂತ ದೀತೆ ಆಯ್ತು ಉಪ್ಕರಿಲ ಮಲ್ತು ದೀಪೆ ನಾನೊರ ಪಾಡುವೆ ಇನಿ ಪಾಡುವೆ ಯಾನ್ ಸಾಂಬಾರು ಆಂಡ್ ನಾನು ಯಾರು ಉಪ್ಪುಲ ಪುಳಿಲ ಕುಡೋರ ತೂಪೆ ಯಾನು ತುಕ ಆಯ್ತು ಉಪ್ಪು ಉಂಡು ತುಲೆ ವಾನ್ ತಿನ್ಪುನು ಪರ್ಫೆಕ್ಟ್ ಪಂಡ ಕರೆಕ್ಟ್ ಸರಿ ಆಂಡ್ ಓವೆ ಸರಿ ಆಂಡ್ ಇಲ್ಲಡ್ ಪಾತಿರ್ನ ಭಾಷೆನ ಪಾತಿರೊಂದು ಪೂಲಿ ಹಾಂ ಇತ್ತೆ ಸಾಂಬಾರು ಆಂಡ್ ಬೊಕ್ಕ ಎನ್ನ ಒಂದು YouTube channel Bhanumathi Shetty's kitchen subscribe ಮಲ್ಪುಲೆ share ಮಲ್ಪುಲೆ ಲೈಕ್ ಮಲ್ಪುಲೆ ಬೊಕ್ಕ ನಾನೊಂಜಿ ವಿಡಿಯೋಡು ತಿಕ್ಕಗ ನಾವು ಹಾಂ ಸಲ್ವೇಲು ತುಲೆ ನಾವು ಒಂದು ಎಂಚಿನ ಅನ್ಪಿರ ಬಟ್ಟಲ್ ದೀಪಿನ.